ಬಿಸಿ ಉಸಿರೇಕೆ ಕಣ್ಣೀರೇಕೆ ಬಿಸಿ ಉಸಿರೇಕೆ ಬಾಳುವುದೆಲ್ಲ ಹಾಯ ಆಡುವುದೆಲ್ಲ ಹಾಯಾಗಿ. ಭೂತ ಭೂತ ಬನ್ನಿ ಬನ್ನಿ ಇಲ್ಲಿ ಬುದ್ದು. ಕೆಲವುದ ಎಫೆಕ್ಟ್ ಎಫೆಕ್ಟ್ ಉಂಟು ತೋರಿಸುದಿಲ್ಲ. ಗ್ರೀನ್ ಸ್ಕ್ರೀನ್. ವಾವ್ ವಾವ್. ಒಂದು ಶೋಕುಂಡ. ನೀನಾದೇನಾ ನೀನಾದೇನಾ ನಿನ್ನೊಂದಿಗೆ ಈ ಜೀವನ. ನೀರು ನೀರು. ಅಬ್ಬಾ ರೆಡ್ ಕಣ್ಣು 4 ಕಣ್ಣು. ಊಸುವಾಸನೆ ಬೇಡ, ಊಸುವಾಸನೆ ಬೇಡ, ಬೇಡವೇ ಬೇಡ. ಓಕೆ, ಎಫೆಕ್ಟ್ ಚೆನ್ನಾಗಿಲ್ಲ ದಾದ ಮಾರೆ ಇರ್ನ. ಎಫೆಕ್ಟ್ ಇದೆಯಾ ನೋಡುವಂತ ಮಾಡಿದೆ, ಎಫೆಕ್ಟ್ ನೋಡೋಣ ಅಂತೇಳಿ ನೋಡಿದರೆ ಅದು ಭೂತ ಎಲ್ಲ ಉಂಟು ಅದರಲ್ಲಿ, ಬೇರೆ ಎಂತ ಇಲ್ಲ ಮಾರೆ ಅದರಲ್ಲಿ. ಬೇರೆ ಎಫೆಕ್ಟ್ ಉಂಟಾ? ಬರೀರಿ ಬರೀರಿ. ವನಿತಕ್ಕ ಹಲೋ, ಊಟ ಆಯ್ತಕ್ಕ? ಇಲ್ಲ, ನಮ್ಮದು ಊಟ ಆಯಿತು. ನಾನು ಊಟ ಮಾಡಿ ಕೂತ್ಕೊಂಡಿದ್ದೇನೆ. ಇನ್ನೊಂದು ಸರ್ತಿ ಊಟ ಮಾಡಲಿಕ್ಕಿಲ್ಲ. ನಾನಿವತ್ತು ಒಂದು ಸ್ವಲ್ಪ ರಾಗಿ ಮುದ್ದೆ ಮಾಡಿದ್ದೆ, ಅದೇ ತಿಂದದ್ದು ರಾಗಿ ಮುದ್ದೆ. ನನ್ನದು ಕುದಲ್ ನೋಡು ಮಾರಯ್ಯ. ಬಿರಿಯಾನಿ ಅಲ್ಲಪ್ಪ. ಹಾಯ್. ಎಫೆಕ್ಟ್ ಕಣ್ಣು ಪೂರ ಲೈಟ್ ಬಾತ ಬರೋಂದಿತ್ತು ಕನ್ನಡ ಭೂತ. ಎಫೆಕ್ಟ್ ಕನ್ನಡ ಭೂತ ಇತ್ತು ಲೈಟ್. ಇದು ಯಾವುದು ಶೋಭಾ? ಹೆಂಗ್ ಕಣ್ಣಿಗೆ ಲೈಟ್ ಹಾಕಿ ತರಬೇರೆ ಆಪುಂದು ಅನಸು ಕೇನಾರ ಆಪುಜಿ ಮಾರ್ರೆ. ವಾಸನೆ ಕೇನಾರ ಆಪುಜಿಗೆ ನೀವು ವಾಸನೆ ಬರ್ತಾ ಇದ್ದೀರಂತೆ. ಈ ಕತ್ತಲೆಡು ಕುಲುನೇ ತುನಗನೇ ಜನಪೋವಿ ಸುವಾಸನೆ ఇంకొంది ఎడ్డ ఆపుండి ఆ మోనే తీయరే లైట్ పాడుతుండే ಅವಳು ಏನು ಪಾರ್ದೆ ಎಲ್ಲಿ ಲೈಟ್ ಪಾರ್ದೆ ಅಂಚ. ಸುವಾಸನೆಯವರೇ, ಯಾಕೆ ನನ್ನ ಲೈವಲ್ಲಿ ಈಗ ಇಷ್ಟು ಜನ ಕಡಿಮೆ ಆಗಿದ್ದಾರೆ? ಎಂತ ಆಗಿದೆ ಜನಗಳಿಗೆ? ಎಲ್ಲಿ ಹೋಗಿದ್ದಾರೆ? ಶೋಭಾ ಅಕ್ಕ ಊಟ ಆಯ್ತಾ ಶೋಭಕ್ಕ? ಯಾಕಡೆ ದಾದಾಂಡಲ ಬ್ಯಾನರ್ ಬರ್ತದ ಇತ್ತದತ್ತ ಮಧ್ಯಾಹ್ನದ ಲೈವ್ ಎಂಡ ಅನಗ ದಾದಾಂಡಲ ನಿಗ್ಲೆ ಬ್ಯಾನರ್ ತೋಜಿನ ಯಾನೈಕ್ ಪಾಡ್ದಿತ್ತಾಯ್ತು. ಲಾಸ್ಟ್ ಅನ್ನ ದಾದಾಂಡಲ ಎಲ್ತದ ಬಗ್ಗೆ ಟಿಪ್ಸ್ ಬರ್ತಿತ್ತನ. ಮ್ಯಾಚ್ ಇದೆ ಅಕ್ಕೋ ಇವತ್ತು, ಅದಕ್ಕೆ ಜನ. ಓ ಹೌದಲ್ವಾ?
ಓ, ನನಗೆ ಗೊತ್ತೇ ಇಲ್ಲ ಮಾರೇರೆ. ಹೌದು, ಇವತ್ತು ಮ್ಯಾಚಿ. ಒಂದು ಗಂಡಸರು ಕೂಡ ಇಲ್ಲಿ ಕೂಡ ಹೊರಗಿಲ್ಲ. ಏ ಶೋಭಾ, ಇನಿ ಮ್ಯಾಚಿಯಾ? ನಿರಂಜನ್ ಆಯ್ ದೇವರೇ ಬಲೆ ಉನ್ಗ ಇರು ಉನ್ಲೆ ಎನ್ನ ಉಂಡು ದಾಂಡಿ ಆಮೀಂದ ಕಜಿಪುಂಡೆ ഞാനുണ്ടേ. ആ അന്ന് ഇജ്ജിണ്ടല്ല പക്കടെ മാറേ. ഇനി ಮ್ಯಾಚಿಯಾ ಲಾಸ್ಟ್ ಫೈನಲ್ ಏತ್ ಜನ ಬೆಟ್ ಕಟ್ಟೊಂದಿಲ್ಲ ಇಂಕ ಅವೇ ಜನ ಇಜ್ಜೇರಿನಿ ಪೂರ ಮ್ಯಾಚ್ ದವ್ಲು ಇಲ್ಲೇರು. ಲೈಕ್ ಡನ್, ಥ್ಯಾಂಕ್ ಯು. ಎಲ್ಲರ ಲೈವಲ್ಲೂ ಇವತ್ತು ಜನ ಇಲ್ಲ. ಹೌದಾ, ಸರಿ ಸರಿ, ಅದೇ ನಂಗೆ ಗೊತ್ತಾಗ್ಲಿ. ಯಾರು ಹೇಳ್ತಿದ್ರು ಅವಾಗ, ಮನೇಲಿ ಕೂಡ ಹೇಳ್ತಿದ್ರು ಇವತ್ತು ಮ್ಯಾಚ್ ಉಂಟು, ಬೆಟ್ ಕಟ್ತಾರೆ ಹಾಗೆ ಹೀಗೆ. ಫುಲ್ಲು ಟಿ ವಿ ಹತ್ರನೇ ಇದ್ದಾರೆ ಇವತ್ತು. ಯಾರಿಗೂ ಕೂಡ ಸೀರಿಯಲ್ ನೋಡ್ಲಿಕ್ಕಿಲ್ಲ. ಫೈನಲ್ ಅಲ್ಲ ಸೆಮಿ. ಫೈನಲ್ ಅಲ್ಲ ಸೆಮಿನಾ? ಹಾಂ, ಇಲ್ಲದ್ರೆ ಇಲ್ಲಿ ಮೈದಾನಲ್ಲಿ ನಮ್ಮ ಇಲ್ಲಿ ಮೈದಾನ ಹತ್ರ ಅಲ್ಲಿ ಇರ್ತಾರೆ, ಆಟ ಆಡ್ತಾ ಇರ್ತಾರೆ ಮ್ಯಾಚ್ಗೆ ಮಕ್ಕಳ. ಇವತ್ತು ಯಾರು ಕೂಡ ಇಲ್ಲ ಮಾರಾಯರದು. ಯಾರು ಮೂಲೆ ಆಯಮ್ಮ ಯಾರು ಇರೈಜ ಮ್ಯಾಚ್ ದಿಯಾರ ಸಂದೀಪ್ ಕುಮಾರ್ಗು ಇಜುರಂಜಿ ರೂ ಜನ ಇರುತ್ತೆ ಜನ ಬರ್ಪೇರು ಮಾರ ಸ್ಟಡನೆ. ಒಕ್ಕಡೆ ಏನು ಎಲ್ಲೆಣ್ಣೆ ಬೈದುವೆ ತೆಕ್ಕು. ಉದಯಾನ ಮ್ಯಾಚ್ ತೂಪುಜಿ ಪೂರಾ ಪಿಕ್ ಸಿಂಗ್ ಮ್ಯಾಚ್ ಎಂಕುಲುಲ್ಲ ಈ ಉಲ್ಲನಾ ನಮೀನ್ ಆಯ್ ಪುಂಜವೆ ಮ್ಯಾಚ್ ಇಜ್ಜೇರೆಗ ಆಡ್ಜವೇರೆಗ. ಇಂಡಿಯಾ ಫೈನಲ್ ಬಂದರೆ ಅವತ್ತು ಯಾರು ಇರಲ್ಲ ಲೈವ್ಗೆ. ಆವಾಗ ನಾನು ಎಂತಾದರೆ ಇದ್ದರೆ ನೋಡಿ ಬರ್ತೇನೆ, ಇಲ್ಲದ್ರೆ ಬರೋದಿಲ್ಲ. ಇದ್ದರೆ ಬರ್ತೇನೆ, ಇಲ್ಲದ್ರೆ ಬೇಡ. ಅವೇ ಜನಜ್ಜಿ ಮ್ಯಾಚಿಗೆ ಕರೆಕ್ಟ್ ಇರ್ಪನ್ನ ಸುವಾಸನೆ ಪಂಡೇರು ಲೈವ್ ಜನ ಉಪ್ಪುಜೇರಿ ಪೂರ ಆಂಜಲ್ ಪೂರ ಮ್ಯಾಚ್ದ ಕೈತಲ್ಲೇ ಕುಲ್ದೇருந்து ಜೋರುಂಡ್ಗೆ ಬೆಟ್ಟಿಂಗ್ ಪಾಡಿ ಅಂದಿಯೇ ಬೆಟ್ಟಿಂಗ್ ಪಾಡ್ದು ಅವಿತ ಮ್ಯಾಚ್ ತಡೆದು ಬರ್ಪಜೇರು ಮಾತಾ. ಇನಿ ಪೊನ್ನೂಲು ಮಾತ್ರ ಲೈವ್ ಆಯ್ ಚಿಕ್ಕಿ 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 ಎಲ್ಲೆಲ್ಲ ಮ್ಯಾಚ್ ಸರಿ ಆನೆ ಎಲ್ಲೆಲ್ಲ ಬರ್ಪುಜಿ ಆನೆಲ್ಲ ಬರ್ಪೆ ಎಲ್ಲ ಉಂಟು ಎಲ್ಲ ಫೈನಲ್ಲ ವಾಸನೆ ಸುವಾಸನೆ ನಾಳೆ ಫೈನಲಾ ಸಂಡೆಲ್ಲ ಮ್ಯಾಚ್ ಪೂರ ಮ್ಯಾಚ್ ರಾತ್ರಿಡಾ ಮ್ಯಾಚ್ ಪುನಿ ರಾತ್ರಿಡಾ ಅಣ್ಜವೆ ನಾಳೆ ಅಲ್ಲ ಫೈನಲ್ ಯಾವಾಗ ನಾಳೆ ಕೂಡ ಸೆಮಿ ಅವೇ ಕೋಡೆ ಮಧ್ಯಾಹ್ನ ಗೊಂತೆತ್ತ ಜನ ಸಂಡೇ ನಾಳೆಯಿಂದ ಇಂಡಿಯಾಗೆ ಇದೆ. ಸೊ ನಾಳೆನು ಜನ ಇರಲ್ಲ. ಅಣ್ಣನಗು ಮನಸ್ಸು ಇಜ್ಜೈತೆ ಅರ್ನ ಪುದರ್ ಸೋಕುಂಡು ಸುವಾಸನೆ ಮ್ಯಾಚ್ ಇತ್ತಂಡ ವನಸ್ಲಾ ಬೊಡ್ಚಿ ವನಿತ ಅಂದ
ದಾಲ ಬರ್ಚ ಅಂದ ಶೋಭದ್ರ ಬೈನಿಯಾ ಎಸ್ ಇದು ಟಿ ವಿ ಬಂದಾರವೈ पूरा పొసా జన లేదు ఓలు मुझे लाइक डन बार देखा थैंक यू जेके मैच जा जेके रेग मैच जा हाँ वनिता ಓಕೆ ಬಾಯ್ ಪುಂಜವೆ ಮ್ಯಾಚ್ ಆವ ಪೊಲೆ ಯಾಲ್ನ ಒಂದೇ ಬರ್ತಿತ್ತು ಪೋಪೆ ಚಿಕ್ಕಿ ಲೈವ್ ಹೊಸ ಜನ ಇಚ್ಚಿರ ಅವಿ ಇತ್ತಿನ ಪ್ಲೇಯ ಮಧ್ಯಾಹ್ನ ದಾದ 90 ಪಾಡ್ದಾರ ಮಧ್ಯಾಹ್ನ ಅಲ್ಲ ರಾತ್ರಿ ಇಲ್ಲ ಯಾನ್ 24 ಗಂಟೆಲ್ಲ ಪಾಡು ಶೋಭಾ ಮ್ಯಾಚ್ಗೆ ಜನ ಬರ್ಪು ಜರುಗೀನಿ ಅಣ್ಣ ಕಡಲೆ ಚುಕ್ಕಿ ವನಿತಾ ಗುಡ್ ಮಾರ್ನಿಂಗ್ ದೇ ಅವಳು ಪುಡ ತಂದುಲ್ಲೇರು ಇರು ಮ್ಯಾಚ್ ರೇಪಿನ ಕೂಗೆ ಶೋಭಾ ಮಧ್ಯಾಹ್ನ ಇರ್ನ ಲೈವ್ ಮಾರ್ರೆ ಎನ್ನ ಲೈವ್ ಡ್ಯಾನ್ ಅಂಚೆನೆ 90 ಪಾಡ್ನಿ ಗುಲ್ಲಿನಿ ರಡ್ಡು ನೆರ್ರೆಗೆ ಬರ್ತೀನಿ ನಾನು ರಾಜೇಶ್ ಶೆಟ್ಟಿ ಹಾಯ್ ಏತು ಜನ ಉಳ್ಳೇರು ಜನ 7 ಜನ ಯಾರ್ದು ಮ್ಯಾಚ್ ನಿಮ್ದಾ ಹೌದು ವನಿತಕ್ಕಾಯ್ ಅಕ್ಕಲು ಪುಡಪಾಡು ಎಂಕ ಮ್ಯಾಚ್ ತೋಡು ಆವಲಿ ಮಾರ್ರೆ ಇದು ಟಿ ವಿ ಎತ್ತು ಮೊಬೈಲ್ ತುಲೆ ಮ್ಯಾಚ್ ಓ ಆಡ್ಜವೆ ಮ್ಯಾಚು ಉಂಟು ಈಗ ರಜನಿಗೆ ಪಾತ್ರೆ ಬಾಯಂಗ ಅವನು ಹಾಯ್ ಲೈಕ್ ಡನ್ ಥ್ಯಾಂಕ್ ಯು ಪ್ರೋ ರೈಡರ್ ಟಿವಿ ಬೊಕ್ಕ ಮೊಬೈಲ್ ಲ್ಯಾಪ್ಟಾಪು ಎಲ್ಲ ಉಂಡು ಮ್ಯಾಚ್ ಅಬ್ಬಾ ದಾದಿ ದಾಲೆಜ್ಜಿ ಸುಜಿತನ್ನ ವನಿತಕ್ಕ ಉಂಡರಾ ನೆರ್ಪಿನ ಏರೆಗೆ ಏನುಂಡು ಬಂದು ಬೊರ್ಚ ಇರೆಗೆ ಕೆಬಿಕ್ ಕೊರಡು ನಿಕುಲಿ ಆ ನೆರ್ನಗ ಕೆಬಿ ಕೊರಡು ನೆರ್ನಗ ಯಾ ನೆರ್ನಗ ಗೋಪಾಲನ್ನ ಈ ಜೆ ಕೆ ಅನ್ನ ಬಾಯಿಗೆ ಪ್ರೋ ರೈಡರ್ ಏತು ದಿನರ್ದು ಬೊಕ್ಕ ಮಾರ್ರೆ ಈ ಜನ ಬರ್ಪಿನಿ ಓಲ ಆನಂಜ್ ಲಾಸ್ಟ್ ವರ ಲೈವ್ ಜಾಸ್ತಿ ಜನ ಅನಗ ಈ ಜನ ಬರ್ತಿನ ಬೊಕ್ಕ ಇತ್ತೆ ಬರ್ತಿನ ಪೂರ ಉಂಡತೆ ಅನ್ನ ಆನಿ ಲಾಸ್ಟ್ ಬರ್ತೀನಿ ಪ್ರೋ ರೈಡರ್ ಬೊಕ್ಕ ಬೈದಿನ ಇಜ್ಜಿ ಮಾರ್ರೆ ಹಿಂಗಿತ್ತೆ ನೆನೆ ಬರ್ತನು ಅಂದಕ್ಕ ಸಮೋಸ ಅಂದು ಗೊತ್ತಾಂಡು ಹೌದಾನ ಇತ್ತು ಜರ ಊರುಡು ಆನಿ ಏತ್ ಲೈಕ್ ಕೊರಿಯ
ಆನಿ ಏತು ನೂದೆ ಐವನ ದಾದನ ಕೊರ್ದು ಪೋಯಿನಿ ಗೊತ್ತುಂಡ ವಾ ನಮ್ದು ಲೈಕ್ ಕೊರ್ಪಾರಿಗೆ ಇಜ್ಜಿ ಸೋಬಾ ಪ್ರೊವೈಡರ್ ಅಕ್ಕಗು ನೂದು ಲೈಕ್ ಕೊರ್ಲೆನ್ನ ಇತ್ತೆ ನಾಲುಂಡನ್ನ ಸ್ವಲ್ಪ ತಾಜ್ ಕೊರ್ಲೆನ್ನ ಯಾ ನೂದು ಮಂತ್ ಕುಲ್ವೆ ಆರ್ ಕೊರ್ನಿ ಮಾರೆ ಬೊಕ್ಕ ಬೊಕ್ಕ ಡೌನ್ ಐನತ ಎಂಚ ಕೊರ್ಪಿರಂದು ಗೊತ್ತಾ ಒಂದಿಜ್ಜಿ ಜೇಕೆ ಅನ್ನ ಅಡ್ಡಪುರಿಯೆ ನೆ ಪ್ರೊವೈಡರ್ ಅವು ಎಂಚ ಕೊರ್ಪುನು ಲೈಕ್ ಆತು ಹೊರನೆ ಲೈವ್ ವೈರಲ್ ಆವೋಡು ದಾದ ಮಲ್ಪುನಿ ವನಿತಾ ಸೈಲೆನ್ ಅವು ಕಟ್ ಕಟ್ಟುಪಾಡುಡಕ್ಕ ಲೈಕ್ ಎಗ್ ನೆನಪುಂಡು ನೆನಪುಂಡು ಎಂಗ್ಲೆ ಪೂರ ಕಟ್ಟುಪಾಡ್ನ ಎಂಚಾಯ ನಾವೇನು ಪೋ ಉಂತುಜಿಗೆ ಅವ ಪೋಪುಂಡೆ ಇರು ಕೊರಿಬೊಕ್ಕ ಪೋಪುನೆ ಸೀದಾ ಬಾಯಂಗ ಅವನು ನರಕ ಸಂತೋಷ್ ಶೆಟ್ಟಿ ಹಾಯ್ ಹಾಯ್ ಲೈವಿಗೆ ಒಂದು ಲೈಕ್ ಕೊಡಿ ಆಯ್ತಾ ಗುಡ್ ಲೈವ್ ಬರ್ತೆಕ ಥ್ಯಾಂಕ್ ಯು ಜೆಕೆ ಸೂಪರ್ ಲೈವ್ ಥ್ಯಾಂಕ್ ಯು హ్యాపీ లైవ్ థ్యాంక్ యూ లైవ్ వైరల్ ఆవడాండ లైవ్ మల్పునగ ಗುವೆಲ್ದ ಕಟ್ಟೆಡ್ ಪೋದು ಪಿರ ಬರಡು ಕುಡ ಗುವೆ ಪೋದು ಪಿರ ಬರಡು ಅದ ವಾವ್ ಹ್ಯಾಪಿ ಲೈವ್ ಬರ್ದಕ್ಕ ಚಿಕ್ಕಿ ಬೊಕ ವಿಶೇಷದಿಂದನೇ ಬರಡು ಮಾರಾಯ ಜೆ ಕೆನ್ನ ಅವನ ಸಂಡ ಸೂಪರ್ ಥ್ಯಾಂಕ್ ಯು ಯಾನು ವನಸು ಇತ್ತೆ ಅಂದ ವನಸಾಂಡನ್ನ ಸುಜಿ ಅನ್ನ ವನಸಾಂಡೆ ಸುಜಿ ವನಸಾಂಡಗೆ ಜೇಕೆ గారు కిని ಸುಜಿನ ವನಸಾಂಡ ಅದಕ್ಕೆ ಏನಾಯ್ತಾ ಏನು ನೆಟ್ವರ್ಕ್ ದಾದನ ಆತನ ಮಾತ್ರ ಪ್ರೊವೈಡರ್ ಇಲ್ಲ ಆಗಿಲ್ಲ ಸರಿ ಮಲ್ಪು ಶೋಭಾವನಸು ಏತು ದಿನ ಆಂಡು ಇನ್ನ ಲೈವ್ ಬರಂದೆ ಐಡು ಇಪ್ಪಕ್ಕ ಯಾನು ಐಡು ಇಡ್ಕುದೊಂದು ಉಪ್ಪುನ ಒಂಜಿ ಐಡು ಇತ್ತಿನ ಬರ್ರೆಜ್ಜ ಎದುರು ಬರ್ತದೆ ಮೆಸೇಜ್ ಬಾರ್ದು ಪೋಡಿಗೆ ಎನ್ನ ಈತ ಜನ ಅತ್ತ ಮಾರ್ರೆ ಕೋಡೆಪುರ ಮಸ್ತ್ 25 ಜನ ಮುಟ್ಟ ಬರ್ಪೆರೆ ಇಂಕ ಹೊರನೆ ಇನಿ ಇದು ಆಲೇಜ್ ಜನನೇ ಅವಾರು ಪಂಡೀರ ಓ ದಾದಿನಿ ಮ್ಯಾಚ್ಗೆ ಅಂಚ ಹ್ಯಾಪಿ ಲೈವ್ ವನಿತಕ್ಕ ವನಸಾಂಡ ಇನಿ ಮ್ಯಾಚ್ಗೆ ಅಂಚ ಜನ ಏಲಿಜ್ಜರಿಗೆ ಏನ ಮನ್ಪುನಿ ಸುಮಾರು ದಿನ ಆಂಡತ್ತ ಲೈವ್ ಬರಂದೆನ್ನ ಎನ್ನ ಸ್ಟ್ರೈಕ್ ಬುಡ್ದಿನತ ದೇಕು 90 days ಸ್ಟ್ರೈಕ್ ಇಡು ನಾನು ಒಂಜಿ 20 ದಿನ ಉಂಡು ಮಾರ 20 ದಿನ ಒಂಜಿ ದಿನ ಫುಲ್ ಆಯ್ ಬೊಕ್ಕ ಅವೇನು ಕೂಡ ವೈಟಿ ಸ್ಕೂಲು ಪೋಡು ಆಯ್ತು ಸ್ಕೂಲು ಪೋದು ಕ್ವಶನ್ ಆನ್ಸರ್ ಕೊರೋಡು ಇನಿ ಪೂರ ಗೊಬ್ಬರ ತುಂಬರ ಪೋತೇರು ಗೊಬ್ಬರ ಹತ್ತು ಇನಿ ಮ್ಯಾಚ್ ಆಯ್ತಾ ಪೂರ ಮ್ಯಾಚ್ದಲ್ಲ
ಎಜ್ಜಿ ಸುಜ್ಜಿ ಬ್ರೋ. ಸ್ಟ್ರೈಕ್ ಓ ವಿಡಿಯೋಗು ಅವು ಒಂಜಿ ದಾದ ಗೊತ್ತುನ ಯಾನ್ ಫಸ್ಟ್ ಇತ್ತೆತ್ತು ರಕ್ಷಿತಾ ಬಿಗ್ ಬಾಸ್ ರುಪನಾಗ ಮಾತೆರ್ಲ ಪಾಡ್ದೆ ಐಟು ಒಂಜಿ ವಿಡಿಯೋ ಎನ್ನ 10 ಲಕ್ಷ ಮುಟ್ಟ ಪೋತುಂಡು 10 1 ಲಕ್ಷ ಮುಟ್ಟ ಪೋತುಂಡು ಅವಿಕ್ ದಾಲ ಆತಿಜಿ ಯಾರವೇನು ಪಂಡ ಅವು ಏನು ಡೌನ್ಲೋಡ್ ಮಂತದ್ದು ಎನ್ನ ಇನ್ಸ್ಟಾ ಪಾರ್ದು ಅಲ್ತಿರ್ ಬಕ್ಕ ಏನು ಡೈರೆಕ್ಟ್ ಬಾರ್ದಿನ ಇಂದುದಾದ ಮಂತ್ ಡೈರೆಕ್ಟ್ ಇನ್ಸ್ಟಾ ದೆತ್ತದ ಎಡಿಟ್ಲ ಮಂದಿಜಿ ಐಟ ಸಾಂಗ್ಲ ಚೇಂಜ್ ದೆತ್ತಿನಿ ಇಂದೆಕ್ ಪಾಡ್ನಿ ವೈಕ್ ಎನ್ನ ಯೂಟ್ಯೂಬ್ ಪಾಡ್ಯನ ರಕ್ಷಿತನ ಐಟು ಏನ ರಡ್ಡು ದಿನ ಮಟ್ಟ ಸ್ಟ್ರೈಕ್ ಆತಿಜಿ ಆ ಜಿಪ್ಪಕ್ಕೆ ಪೋಂಡು 500 ಚಿಲ್ಲರೆ ಸಬ್ಬತ್ತುಂಡು ಆ ವಾಯಗ್ ತೀಯರೇಜಿ ಅವು ಡೈರೆಕ್ಟ್ ಬಂದು ಐಟ್ ಸೈಡ್ ಜಿಯೋ ಹಾಟ್ಸ್ಟಾರ್ ಬಂದಿತ್ತು ದೆತ್ತು ತೂವೊಂದು ದೆತ್ತು ಪಾಡ್ದಿನಿಯ ರಡ್ಡು ದಿನಟ್ಟು ಅಜ್ಜಿಪಕ್ಕೆ ಪಾಸ್ ಪಂಡ ಎನ್ನು ಬಿಡೀ ಇದಾದಿತ್ತು ಫುಲ್ಲು ವಾಚ್ ಅವ್ರು ಕಂಪ್ಲೀಟ್ ಚೂಚೂರ ಅಂದ್ ಬಂದಾಗ ಆಯ್ ಎಂಕ್ ಸ್ಟ್ರೈಕ್ ಕೊರ್ನಿ ಪೋಲೆ ಅವು ಆನ್ಸರ್ ಮಲ್ಪ ಅರ್ಜೆಂಟ್ ಮಲ್ಪುರ್ ಚಕ್ಕ ಎಂಕ್ ಕಾಪಿ ರೈಟ್ ಸ್ಕೂಲ್ ತಿಕ್ಕೊಂದಿಜ್ಜಿ ಬ್ರೋ ತಿಕ್ಕೊಂದಿಜ್ಜಿ ಎಂಚ ಪೋಪುನಿ ಯಾನ್ ಈತ್ ಟ್ರೈ ಮಂತೆ ಕೆಲವುದೆಲ್ಲ ತುಯ್ಯ ಮಾರ ಅವು ಸ್ಟ್ರೈಕ್ದ ಅವು ಆಯೆ ಕೊಡ್ತೇತ ಆಯೆ ಒಯ್ರ ಜಿಯೋ ಹಾಟ್ಸ್ಟಾರ್ದ ಕೊಡ್ತೀನಿ ಸ್ಟ್ರೈಕ್ ಆನೆ ಒಂಜಿ ಸ್ಟ್ರೈಕ್ ಬುಡ್ದಿತ್ತು ನಾನು ಡೈರೆಕ್ಟ್ ಸ್ಕೂಲ್ ಪೋತೆ ಆಯ್ತಾ ಒಂದು ಒಂಜಿ ಬುಡ್ದೀನಿ ಇತ್ತಾಯ್ತು ಫಸ್ಟ್ ಅವು ಮಾತ್ರ ಇಂಚ ಪೋತೆ ಎಂದು ಗೊತ್ತಿಜ್ಜಿ 4 ಆನ್ಸರ್ ಕೊಡ್ತೆ ಕಾಪಿರೈಟ್ ಕ್ಲಿಯರ್ ಆತನ ಮಾರ ಇತ್ತೆ ಇಂಚ ಪೋಪಿ ಹಿಂದೆ ಗೊತ್ತಾ ಒಂದಿಜ್ಜಿ ಇಂಕ್ ಸ್ಟ್ರೈಕ್ಡು ಕಾಪಿ ರೈಟ್ ಆಂಡಲ ಮಲ್ಲೆಜ್ಜಿ ಕಾಪಿ ಸ್ಟ್ರೈಕ್ ಬುಡ್ದುನದ ಸ್ವಲ್ಪ ದಿನತ ಆಂಡ ನಾನು 20 ದಿನ ಉಂಡು ಏಪನೆ ಮಾನಿಟೈಸ್ ಆಪಿನ ಚಾನಲ್ ಎನ್ನೋ ಗೊತ್ತುಂಡ ಇತ್ತು ಎನ್ನನಗೆ ಬೇಜಾರಾಪುನ ಎಂಕ್ ಈತ್ ಮನಸ್ಸು ಮಲ್ಪುವ ಸ್ವಭಾವ ಎಂಕ್ ಮಂಡೆ ಬ್ರಾಳಾಪುಂಡು ಬ್ರೋ ದಾದ ಮಲ್ಪುನಿಂದೆ ಗೊತ್ತಾ ಒಂದಿಜ್ಜಿ ಆಯ್ತಾ ಜನ ಉಳ್ಳೇರು ದೆಪ್ಪರ ಜಿಯೋ ಹಾಟ್ಸ್ಟಾರ್ಗೆ ರಿಕ್ವೆಸ್ಟ್ ಮಲ್ಪರೆ ಮಂದೆ ಆ ಒಕ್ಕಲು ರಿಕ್ವೆಸ್ಟ್ ಇಮೇಲ್ ಮತ್ತು ಪಾರ್ದು ಕೇಂದ್ರ ಗೊತ್ತಾಂಡ ಅವು ಆಕಲು ದಾದ ಮಂದೆ ರಾಯ ರಿಜೆಕ್ಟ್ ಮಂದೆ ಅವು ರಿಕ್ವೆಸ್ಟಿನ ರಿಜೆಕ್ಟ್ ಮಂದೆ ಕರ್ಮ ಅವು ರಿಜೆಕ್ಟೆಡ್ ಉಂಡು ಐದೇ ಇಜ್ಜಿ ಕೂಡ ಪಾಡುವೆ ಪಂಡದು ಡಿಲೀಟ್ ಮಂದಿಜ್ಜಿ ಅನ್ಲಿಸ್ಟೆಡ್ ಉಂಡು ಅವು ಓಪನ್ ಆಪುಜಿ ಅವು ಅಕ್ಕಲೆ ತೇತ್ತೇರು ಏರಿಗ್ಲ ತೋಜ್ಜವು ಎಂಕ್ಲ ತೋಜ್ಜಿ ಅನ್ಲಿಸ್ಟೆಡ್ ಉಂಡು ಬಾಜಾ ದೆಕ್ಕರೆ ಜನ ಬೋಡೆ ಸೋಬಾ ಜಿಯೋ ವೈಫೈ ಪಾಡ್ದಿನ ಎಂಕಲ್ನ ಇಲ್ಲಾಗ ನೆಟ್ವರ್ಕ್ ಇಜ್ಜಿ ಅಕ್ಲಿಗೆ ಕಂಪ್ಲೇಂಟ್ ಮಲ್ಪೊಡು ರೆಸ್ಪಾನ್ಸ್ ಇಜ್ಜಿ ಹಾಂ ಓಕೆ ಅವು ಐತಾತಿಗೆ ಪೋಪುಡ ಅವು ಒಂದು ಸ್ಟ್ರೈಕ್ ಅನಿತ ಒನಸಾಂಡ ಇತ್ತೆ ಏರ್ಟೆಲ್ ಪಾಡ್ನ ಎಡ್ಡೆ ನೆಟ್ವರ್ಕ್ ಉಂಡು ಅಂದ ತಾದ ತನ್ನಾತಿಗೆ ತಿರ್ಗುನ ಸ್ಟ್ರೈಕ್ ಪೋಪುಜಿ ಕಾಪರೇಟ್ ಸ್ಕೂಲ್ಗೆ ಪೋದವು ಕ್ರೋಮ್ ಬ್ರೌಸರ್ಡ್ ಲಾಸ್ಟ್ ರೈಟ್ ಸೈಡ್ ಪುಂಡಕ ಕ್ರೋಮ್ ಬ್ರೌಸರ್ಡ್ ದಾದ ಎಡಿಟ್ ಮಲ್ಪಡು ಕ್ರೋಮ್ ಬ್ರೌಸರ್ಡ್ ಬಂಗುಡೆ ಉಂಡು ಬೆಲೆ ನನ್ನ ಕ್ರೋಮ್ ಬ್ರೌಸರ್ ಪೋದು ಐಟ್ ದಾದ ಮಲ್ಪಡು ಬಂಗುಡೆ ಪುಲಿ ಉಂಡ ದಾದ ಬಂದು ಸರ್ಚ್ ಮಾಡ್ಬಿಡು ಎಂಗೆ ಭೂತಾಯ್ತು ಉಂಡ ಆಪುಜಿ ಅವೇನೇ ಕನ್ಪುನಿ ಕರ್ಮ ಉಂಡ ತಾಯಿ ಅವು ಪಾಡ್ವೇನು ಯೂಟ್ಯೂಬು studio.com ಪಾರ್ದೆ ಅವು ಪಾಂಡ ಡೈರೆಕ್ಟ್ ನಮ್ಮ ಕಡೆ ಪೋಪುಂಡತ ಡೈರೆಕ್ಟ್ ಕುಡುಂಜಿ ವೈಟಿ ಪೋಪುಂಡು ಅಲ್ಪ ಪೂರ ನಮ್ಮ ಡ್ಯಾಶ್ ಬೋರ್ಡ್ ಮಾತ್ರ ತೋಜುಂಡತ ಅವಿಕ್ ಪೋತೆ ಅವಿಟೆ ಎಂಕ್ ಸ್ಟ್ರೈಕ್ ತೂವರ ತಿಕ್ಕುನು ಯೂಟ್ಯೂಬ್ ಸ್ಟುಡಿಯೋ ಒಂದು ಪೋತೆ ಅವಿಟ್ ಲಾಸ್ಟ್ ಪೋದವು ರಿಜೆಕ್ಟ್ ಇಂದ ಪಾರ್ದಿನ ಉಂಡು ಮಾರೆ ಅಪ್ಪರಕೇನುಜಿ ಮಂಗಿ ಜನಜ್ಜಿ
ట్రై ఉండు బలే స్టూడియో యూట్యూబ్.com పోతాను అవేకే పోపిని అవేకి పోదు ಫ್ಲೈಟ್ ಇಜ್ಜಿ ಮಾರ್ರೆ ವನಿತಾ ಫ್ಲೈಟ್ ಇಜ್ಜಿನ ಮಲ್ಲೆ ಜಿರ್ ನರ್ತ ಮಲೆ ಅವು ಊರು ಮುಲ್ಪ ಲೋಕಿ ಲೋಕಿ ಹಾಯ್ ಒನಸಾಂಡಿ ಅನ್ನ ಇದು ದಾದ ಮಾರ ಇರ್ನ ಅವಸ್ಥೆ ವೈಫಿ ಇದೆಲ್ಲ ಆಪುಂಡು ಚಿಕ್ಕಿ ನೈಟಿ ವರ್ಕ್ ತಿಕ್ಕೊಂದಿಜ್ಜಿ ತಿರ್ಕೊಂದುಂಡೆ ಅನ್ನ ಮಾಲುಂಡಾ ದಾದ ಸ್ಪೆಷಲಿ ಮೀನ್ ಉಂಡು ಬೆಲೆ ದಾನೆಗೆ ಅಜ್ಜಿ ಬತ್ತಲು ನೆಟ್ವರ್ಕ್ ಎಂಕಲ ತಿಕ್ಕೊಂದಿಜ್ಜಿ ನೆಟ್ವರ್ಕ್ ಪ್ರಾಬ್ಲಮ್ ಆವುಂಡು ಗೊತ್ತಿಜ್ಜಿ ದಾದ ಅಂದು ಮಸ್ತ್ ಪ್ರಾಬ್ಲಮ್ ಉಂಡು ಇತ್ತೆ ಕುಲೋಂದು ಸಂಬಳ ವನಿತ ಪ್ರಗಾಲೆಜ್ಜಿ ಅಜ್ಜಿ ದಾನೆಗೆ ಐ ಮಾಮಿ ನಾಗಬಲ್ಲಿ ಬತ್ತೀರು ಓ ಮೀನಿಯೇ ಕಲ್ಲೂರು ಕೊಡ್ಡಿ ಕಲ್ಲೂರ್ದ ಒಂತೆ ಮಲ್ಲ ಕೊಡ್ಡೆಯ ಕಲ್ಲೂರ್ದು ಬಕ್ಕ ಮಲ್ಲಾಪಿನ ಕೊಡ್ಡೆಯದ ಎಡ್ಡೆ ಮಾರ ಇರೆಗ್ ಜೆಪ್ಪೋಲಿ ಲಕ್ಕೋಲಿ ತಿನ್ನೋಲಿ ನಲಿಪೋಲಿ ಪೋವಲಿ ನಿಲ್ಕೋಲಿ ಬಿದೈ ಸಂಬಳ ದಿಕ್ಕುವೆರು ಏನ್ ಕೊರ್ಪೆ ಕಾಸು ಈ ಏತು ಕೊರ್ಪ ಮಾರ ಇದೆ ಮಾತೆರೆಗಳ ಕೊಡ್ಡೈ ನನ್ನಲ ಇರುವಡಿ ಸುಂಡತ್ತ ಐದು ಬೊಕ್ಕ ಬರು ಕಾಪಿರೈಟ್ ಸ್ಕೂಲಕ್ಕ ತೂಲೆ ಅಂದಂದು ಅಪಗ ತೂಪೆ ಐಕೆ ಕುಲ್ದಿನಿ ಅಂದು ಶೋಭ ಕಂಡ್ರೆ ಕುಟ್ಟಿ ಧರ್ಮಗೂ ಸಂಬಳ ವನಿತ ನೈಸಕ್ಕ ಥ್ಯಾಂಕ್ ಯು ಧರ್ಮಗೂ ಸಂಬಳ ಗೆಪ್ಪುಂಡು ಇರೋದಿನ್ನೊಂದು ಬೊಕ್ಕ ತೂಪೆ ಆಂಡ ದೆಪ್ಪುಗ ಇಜಿನ ಒಂಜಿ ಜನ ಉಳ್ಳೇರು ಆರ ನಂಬರ್ ಉಂಡು ಆರು ಮಲ್ಲ ಯೂಟ್ಯೂಬರ್ ಮಾರ್ರೆ ಮಂತ್ ಕೊರ್ಪೇರು ಎಂಡ ಪಂಡೀರು ಆಯ್ತಾ ಸ್ಟ್ರೈಕ್ ದೆತ್ತದು ವಾಚ್ ಅವರ್ ಕಂಪ್ಲೀಟ್ ಮಂತ್ದು ಮಾನಿಟೈಸ್ ಮಂತ್ ಕೊರ್ಪೆ ಅಂದು ಕಾಸಾಪು 2,000 ಆಪು ಕಿಲ ಕಿಲ ಕೋಕಿಲ ಸಾಂಗ್ ಪಲ್ಲೆ ಮಾಮಿ ಕಿಲ ಕಿಲ ಕೋಕಿಲ ಪದ್ಯ ಗೊತ್ತಿಜ್ಜೆಂಕ್ ತಿನ್ಪಿಲಿ ಜಪ್ಪುನ ಎಡ್ಡೆ ಸಂಬಳ ಮಾರ್ರೆ ತಿಂದು ಜಪ್ಪುನೆಕ್ಲ ಸಂಬಳ ಕೊರ್ಪೇರು ಕಿಲ ಕಿಲ ಕೂಕಿಲ ಪದ್ಯ ಗೊತ್ತಿಜ್ಜಿ ಮಾರ್ಯಾರು ಓಲೇರು ಮಂತ್ರವಾದಿನ ಪತ್ತದೇರಿಯೇ ಅಂದ ಮಂತ್ರವಾದಿನ ಪತ್ತದೇರಿಗೆ ವನಿತಾ ಕಂಟ್ರಕುಟ್ಟಿ ಮಂತ್ರವಾದಿ ಇರೆಗೆ ಚಪ್ ಗೊತ್ತು ಇರು ಮಂತ್ರವಾದಿ ಪೋತಾರ ಅಜ್ಜಿ ಜನ ಏತುಲ್ಲೆರು ಗೊತ್ತಾಪ ಜಂಕ್ ಝೀರೋ ಉಂಡು ಏರು ಕುದರ್ ಪಲ್ನಾರೇನ ಏರ್ನ ಅನ್ನು ತಾರಾಯಿ ದೆಪ್ಪರೆ ಉಂಡು ಬರ್ಪನಾ ಓ ಅಣ್ಜವೆ ತಾರಾಯಿ ದೆಪ್ಪರೆ ಉಂಡಿಗೆ ಪೋಪರಗೆ ಏರ್ಲೆಚ್ಚಿಗೆ ಇರೆ ಸಂಬಳ ಜೇದಿನ ತಿಕ್ಕುಡತ್ತ ಅವಳು ತಾರಾಯಿ ದೆಪ್ಪರೆ ಜನ ಬೋಡಿಗೆ ಅನ್ನು ಏತು ತಾರದ ಬರುಂಡು ಅಜ್ಜಿ ಏತುಂಡು
ಹರೀಶ್ ಶೆಟ್ಟಿ ಹಾಯ್. ಏರಕ್ಕ ಮಲ್ಲ ಇಟ್ಟು ಬರ್ತಾರೆ ಅನ್ನ ಪುದರ್ದಾದನುಂಡು ಮಾರ್ರೆ ಎಂಚಿನ ಅರುಣ ದಾದನುಂಡು ಅವು ಅರ್ಣ ಈರ್ದಾದ ಯಾನು ಬ್ಯಾಂಕ್ ಡೂಪುನು ಗೊತ್ತಿಜ್ಜೆರಿಗು ಪ್ರಕಾಶ್ ಓಲೇರು ಚೇಟ ಓವು ಚೇಟ ಒಲ್ಲ ಅಲ್ಲೇ ಬರ್ತೀನಿ. ಭಾರತಿ ಕಂಡ್ರೆ ಗುಂಡಿ ತಾರೆಗೆಪ್ಪರೆ ಅಜ್ಜಿ ಹುಡುಗನು ಕಡಪುಡ್ದೆ ವಾ ಹುಡುಗನು ಕಡಪುಡ್ದಾರು ಅಜ್ಜಿಲ್ಲದನ ಹುಡುಗನು ಕಡಪುಡ್ದೆ ಎಲ್ಲೋ ಅನ್ನನ್ನ ಅನ್ನ ಪುದರ್ ಉಂಡಿ ಉಂಡಿಯಾ ಏನು ಪುದರ್ ಮಾರ್ರೆ ಅರುಣು ವೈಟ್ ಇದಾದ್ರೆ ಉಂಡಿಯಾ ಆರೆ ಮಾತ ಇತ್ತ ಮಸ್ತ್ ಜನಕ್ಕೆ ಮಂತ್ ಕುರಿಯರು ವನಿತಾ ವನಿತಾ ಆಯ್ ಗುಡ್ ನೈಟ್ ಚೇತನ್ ಕುಮಾರ್ ಎಂಕು ಜೋಕುಲ ಪೂಜ್ಯ ಉದಾಹರಣೆ ಬಂದು ಅರಡ ಕೇನರಿತ್ತನು ಒಪ್ಪುಂಜುವೆ ಇರೇ ಜೋಕುಲ ಪೂಜಿಂದ ಮಂತ್ರ ಅದ್ರಿಗೆ ಏನ ದಾದಾಂಪರ ಹಾಪುಂಡು ಮಂತ್ರ ಬದಿ ಬನ್ವಿ ಬಲ ಎನ್ನ ಇಲ್ಲ ಬಲ ಅಂದು ಒಪ್ಪುಂಜವೆ ಪ್ರಕಾಶನ್ನ ಈ ಪರಬುಗಳ ಬೋಡ ಅವು ಅಜ್ಜಿಲ್ಲದ ಅಂಜೋನು ಕಡಪುಡಿನಿ ಈ ಪ್ರಾಯಡಿರೆ ಬೋಡ ಜೋಕುಲು ಎನ್ನ ಕಂಡನಿ ಪೋತಿನಾತ ಊರು ತುಂಬಿದೆ ತಕ್ಕದಾರ್ ಸೋಂಪನ್ ಎಂಚ ಉಳ್ಳೇರು ಪ್ರಕಾಶನ್ನ ಬೊಕ ವನಿತಾ ವಿಶೇಷ ಪ್ರಕಾಶರೇ ಪರಕಶರೇ ಬತ್ತಾರೆ ಸೋಬ ಒಂತೆ ಬರ್ಪಿನಿ ಒಂತೆ ಪೋಪುನು ಒಂತೆ ಬರ್ಪುನಿ ಒಂತೆ ಹೋಟೆಲ್ ಆಗಿನಿ ಅವಳು ಪುಂಜೋಗ ಹಾಕೊಂದಿಲ್ಲ ಬರಿಟು ಹುಷಾರುಳ್ಳೆ ವನಿತಾ ತಿಲಕ್ ಜಾಯಕ್ಕ ತಿಲಕ್ ಆಯ್ ಒನಸಾಂಡ ಅನ್ನು ಅನ್ನ ಕಾಪಿರೈಟ್ ಸ್ಟ್ರೈಕ್ ರಿಮೂವ್ ಮಾಡೋದು ಹೇಗೆ ಚೆಕ್ ಡೀಟೇಲ್ಸ್ ಯೂಟ್ಯೂಬ್ ಸ್ಟುಡಿಯೋ youtube.com ಹೋಗಿ ಕನೆಕ್ಟ್ ಕಾಪಿರೈಟ್ ಸೆಕ್ಷನ್ ಓಪನ್ ಮಾಡಿ ಯಾರು ಸ್ಟ್ರೈಕ್ ಹಾಕಿದ್ದಾರೆ ಯಾವ ವಿಡಿಯೋಗೆ ಅಂತ ಚೆಕ್ ಮಾಡಿ. ಅದು ನಾನು ಮಾಡಿದ್ದೇನೆ ಮಾರೆ ಅದನ್ನು ಯಾನ್ ಪೋತೆ ಮಂದೆ ಯಾನ್ ಉಳ್ಳಲ್ಲ ಇವರು ಬರೀ ಅಪೂರ್ವ ಪ್ರಕಾಶನ್ನ ಓ ಪೊಂಜಾವೆ ದಾನೆ ಕೋಪನ ಎಂಕದಾಯಕ ಕೋಪ ಮಾರ್ರೆ ತಿಲಕರಾಜ್ ನಲ್ಲ ಒನಸಾತಿಜಾ ಇದು ಬರ್ತಿಲ್ಲ ಕಾಪಿರೈಟ್ ಸೆಕ್ಷನ್ ಆಲ್ ಸಬ್ಮಿಟ್ ಕಂಟೆಂಟ್ ನೋಟಿಫಿಕೇಶನ್ ಕ್ಲಿಕ್ ಮಾಡಿ ನಿಮ್ಮ ಫುಲ್ ಡೀಟೇಲ್ಸ್ ಕರೆಕ್ಟ್ ಹಾಕಿ ರೀಸನ್ಸ್ ಎಕ್ಸ್ಪ್ಲೈನ್ ಮಾಡಿ ಒರಿಜಿನಲ್ ಕಂಟೆಂಟ್ ಫೈರ್ ಇಜ್ಜಿ ಪ್ರೊವೈಡರ್ ದಾದೆ ಗೊತ್ತುಂಡೆ ಯಾನ್ ಮಂತದೆ ಎನ್ನ ಮಗೆ ಮಂದೆ ಪೂರವೇನು ಮಂತ್ ದಾನಗ ಅವು ಒಂಜಿ ದಿನ ಆಯ್ಬಕ್ಕ ಅಂಚೆ ನಿತ್ತಿಂದು ಅಸ್ಪೆಕ್ಟೆಡ್ ನಿತ್ತಿಂದು ಹಿಂಗೆ ಬಾಂಡು ಇಮೇಲ್ ಕಡಪುರ ದಾಂಡು ರಿಕ್ವೆಸ್ಟ್ ಮಂತ್ ಆಂಡು ಮನದಾನಿ ತುಪ್ಪೆ ಅವು ರಿಕ್ವೆಸ್ಟ್ ಆಜನ ರಿಜೆಕ್ಟ್ ಮಂದನು ರಿಜೆಕ್ಟ್ ಬೈದನು ರಿಜೆಕ್ಟ್ ಉಂಡಿತ್ತು ಅಂಚೆನೆ ಕೊಂಚಗು ಫುಲ್ ಮಾರ್ರೆ ಕೊಂಡ ಎಡ್ಡೆ ಆತೆ ಮಂತ್ರವಾದಿ ಬಂಟ್ವಾಲದ ಮನಿ ಪೂಜರ್ ಯಾನ್ ಪಾತಿರಂದಿಲ್ಲೇ ಓ ಅಂಜವೆ ಪ್ರಕಾಶರೇ ಎಡ್ಡೆ ಮಂತ್ರವಾದಿ ಸಜ್ಜಿಪದ ಒನಸಾಂಡೆ ಪ್ರಕಾಶನ್ನ ಅನ್ನನ್ನ ಬೆಚ್ಚಡುಂಡು ಬಂದು ಇಜ್ಜಿ ದಾದೆ ಬೆಚ್ಚ
నన్ను కుళ్ళుగానా ఇజ్జి యారు మ్యాచ్ పోతురా తాచ ఓడే కుళ్ళును మనటి కుళ్ళువారా బేంచిన కుళ్ళువారా సౌత్ ఆఫ్రికా పోండు పాడంచి కన్నుకెంపాతలు గువేద కట్టి పిరమగురువారా ರಿಜೆಕ್ಟ್ ಯಾಕೆ ಬಂದಿದ್ದು ಯೂಟ್ಯೂಬ್ ಯೂಸ್ಲಿ ರಿಜೆಕ್ಟ್ ಮಾಡೋದು ಈ ರೀಸನ್ಸ್ಗೆ ಫುಲ್ಲು ಲೀಗಲ್ ನೇಮ್ ಹಾಕಲಿಲ್ಲ ಅಡ್ರೆಸ್ ಫೋನ್ ಕರೆಕ್ಟ್ ಇಲ್ಲ ಕ್ಲಿಯರ್ ಎಕ್ಸ್ಪ್ಲೇನ್ ಕೊಟ್ಟಿಲ್ಲ ಹೌದಾ ನಮ್ಮದು ಇಮೇಲ್ ಕೊಟ್ಟಿದ್ದೇನೆ ಮತ್ತು ವಿಡಿಯೋದು ಇದು ಅಂದರೆ ಆ ವಿಡಿಯೋ ಯಾವ ವಿಡಿಯೋಗೆ ನಾವು ಹಾಕಿದ್ದು ಅದರದ್ದು ಡೀಟೇಲ್ಸ್ ಕೊಟ್ಟಿದ್ದೇನೆ ಮತ್ತು ಅಡ್ರೆಸ್ ಕೊಟ್ಟಿದ್ದೇನೆ ಫೋನ್ ನಂಬರ್ ಕೂಡ ಹಾಕಿದ್ದೇನೆ ಇಮೇಲ್ ಅಂದರೆ ಎಕ್ಸ್ಪೆಕ್ಟ್ ಮಾಡಿದ್ದಾರೆ ಅವರು ಆನಂತರ ಅದರಲ್ಲಿ ಎಂಥ ಮೆಸೇಜ್ ಬಂತ ಅದನ್ನು ನಾವು ಸ್ವೀಕರಿಸೋದಿಲ್ಲ 90 ದಿವಸ ನೀವು ಸ್ಟ್ರೈಕ್ ನಾವು ಕೊಟ್ಟಿದ್ದೇವೆ ಅದು ಕಂಟಿನ್ಯೂ ಮಾಡಿ ಅಂತ ಇತ್ತು ಮತ್ತೆ ಅದು ತೆಗಿತಾರೆ ಅಂತ ಬಂದಿದೆ ಕೊಂಚ ಉದಾದ ನಿಲ್ಕುದು ಟಿವಿ 90 ಜಾಸ್ತಿ ಆಂಡು ವನಿತಾ ಬೇಗ ಕೊರಿಯಾ ಪೊಂಜು ನಿಲ್ಕೊಂಡು ಉಂಡು ಅಣ್ಣನ್ನ ಟಿವಿದು ಬನು ಅನ್ನ ಬಲೆ ಬೇಗ ಇನ್ನ ಮಂಡೆ ಪಾಡೋಯ್ತೆ ಫುಲ್ ಹೇಳಿ ಕೊಡುವಾಗ ಇಲ್ಲ ಲೈವಲ್ಲಿ ಹೌದು ಅದು ಕೊಡ್ಲಿಕ್ಕಿಲ್ಲ ಅಲ್ಲ ಗೊಬ್ಬು ಪೊಲೆ ವೈಟ್ ವನಿತಾ ನನ್ನ ಇನ್ಸ್ಟಾ ಉಂಟು ಇನ್ಸ್ಟಾ ಅದರಲ್ಲಿ ಇರೋದು ಇದೇ ಹೆಸರು ಇನ್ಸ್ಟಾದಲ್ಲಿ ಕುಡ್ಲಬಿರ್ವಾಸ್ ಅಂತ ಇನ್ಸ್ಟಾ ಉಂಟು ಅದರಲ್ಲಿ ನನಗೆ ಎಕ್ಸ್ಪ್ಲೇನ್ ಮಾಡಿ ದೇವ ಸುತ್ತಿಡು ಪಾಡ್ಲಿ ಓ ಅನ್ನ ఇంక బచ్చు మేరీపుర కుల్దించ అజ్జి బత్తేరు పోయేరు బా దేవ ಒನ್ನ ಸುತ್ತಿರು ಪಾಡ್ಲಿ ಇದು 90 ಡೇಸ್ ಆಯ್ ಬೊಕ್ಕ ತೂಲೆಕ್ಕ ಯಾನ್ ಅಂಚೆನೆ ಮನ್ಪೆ ಯಾನ್ ಈ ಯೂಟ್ಯೂಬ್ ಸರ್ಚ್ ಮನ್ಪೆ ಯೂಟ್ಯೂಬ್ ಎಂಚದೆ ತೂಪೆ ತೂದಾಯಕ ಪಿರ ಬತ್ತದು ಕೂಡ ಅಂಚೆನೆ youtube.com ಪೋಪೆ ಅಲ್ಪದುನಾಗ ಓಪನ್ ಮನ್ಪೆರೆಗೆ ಆಪುಜಿ ಆ ಜಾಗನ್ ಸ್ಕೂಲ್ದ ಆಪುಜಿ ದೆಪ್ಪರೆ ರಾಧಕಾಜಿಪು ಪ್ರಕಾಶನ್ನ ಓ ಪೊಂಜವೇ ದಾನೆ ಕೋಪನ ಓ ಪ್ರಕಾಶರೇ ಎಂಕ್ ಕೋಪ ಇಜ್ಜಿ ಮಾರ್ಯಾರೆ ಯಾನ್ ರಾಜಿ ಕಣ್ಣುಗೂರು ಮಾರ ಜನ ಇಜ್ಜಿ ನಂಚಿನಿ ಕಣ್ಣುಗೂರು ನೆಂಕ್ ಏರೆಗು ಪಾಡುವಿತ್ತೆ ಬಾರಡು ಮಾಲುಂಡೆ ಜಪ್ಪುತ್ತೆ ಓ ಪೊಂಜವೇ ಅಂದ ಓ ಅಡ್ಜವೇ ಪಲ್ಲೆ ಅಂಜವೇ ಪಲ್ಲೆ ಧಾರಾವಾಹಿತು ಒಂದಿಲ್ಲ ನಿಂತು ಒರಿತಾ ಗ್ಲಾಸ್ ಹೋಯ್ತಾ ಈ 2 ಡೇಸ್ ಆನ್ ಲೈವ್ ಬಲೆ ಜನವರಿ 2 ಡೇಸ್
ಮೀನು ದಾದ ಟೆನ್ಷನು ಎಲ್ಲ ಲೈವ್ ಇಜ್ಜಿ ಪಂಡರ್ ಎಲ್ಲ ಯಾನು ಒಂಜಿ ಕೋಲ ಎತ್ತುನ್ಯ ಮಂತ್ರ ದೇವತೆನ ಸತ್ಯ ಪೋಯಾರ ಎತ್ತುಂಡು ಬಯ್ಯಗೆಲ್ಲ ಅವು ರಾತ್ರಿ ಆಪುಂಡು 7 ಗಂಟೆ ಆಪುಂಡು ಗೊತ್ತಿಜ್ಜಾ ಬರ್ಪಿನಿ ಎಂಚ ಎಲ್ಲ ಮ್ಯಾಚ್ ದಾದ ಮೀನು ವನಿತಾ ಉಂಡು ಬಲೆ ಓಕೆ ಥ್ಯಾಂಕ್ ಯು ಬಂಗುಡೆ ಓ పొడించవే ఓ ఆంజవే కెమికే నుంచి ఎక్కడి నుంచి పాతేరునులే ప్రకాశ్ ఎరడా ఇండియా ఇంగ్లాండ్ యానిజ్జీర్ణ ఇండియా ఇంగ్లాండ్ ಫ್ರೈ ಉಂಡಾ ಫ್ರೈ ಜಿ ರಸ ಉಂಡು ಕೊಡ್ಡೇದ ಉಂತುಲೆ ಅನ್ನ ಫ್ರೈ ಜಿ ಕೊಡ್ಡೇದ ರಸ ಉಂಡು ಈರು ದಾದ ಮಾರ್ರೆ ಏರಿಯಾ ಯಾನ್ ಪೋಪುನಿ ಓ ಭಾರತಿ ಅಕ್ಕ ದಾದಿ ಪ್ರಕಾಶರ ಯಾನ್ ಈತ ಪಾತಿರ್ನಲ್ಲ ಕೆಬಿಗೇನು ಜಾ ಅಣ್ಜೋಗು ಪ್ರಕಾಶರ ಕೆಬಿಗೇನು ಜಾ ಪ್ರಕಾಶರ ಕೆಬಿಗೇನು ಜಿ ವಾಂಜವೆ ಕೆಬಿಗೇನು ಜಾ ಇದೀಗ ಪೋಂಡ ಡಮರ ದೂರ ಪೋಪು ನನ್ನ ಕೂ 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 ಪೋಲೇರು ಏತು ದಿನ ಇರಡ ಪಾತೆರಂದ ಈರು ಬತ್ತನತ್ತ ಪಾತೇರ್ನು ಇರು ಬತ್ತಿ ಜಾಡ ಎರಡ ಪಾತೇರ್ನು ಒಂಜಿ ಚೂರು ಬತ್ತದ ಪಾತೆರ್ದು ಪೋಡಿ ಮ್ಯಾಚ್ ಉಂಡು ಪ್ರಕಾಶರ ಆವ್ ಪೋದು ಗೊಬ್ಬಲೆ ಈಗ ಬಾಯಿಗೆ ಒಂದುಂಡು ನಿಂಗೆ ಬಾಯಿ ಅಂಗಡಿ ಹೋಗುಂಡು ಮ್ಯಾಚ್ ಉಂಡು ಪ್ರಕಾಶರೇ ಗಮ್ಮತ್ತು ಪ್ರಕಾಶನ ಜಾತ್ರೆ ಗಮ್ಮತ್ತಾ ಪ್ರಕಾಶದ ಓ ಪ್ರಕಾಶರೇ ಕೆಬಿ పోతుని వాద్య సౌండ్ ಕೆಬಿಗೆ ಉರ್ತದೇರಾ ಇರ್ನ ಕೆಬಿತ ಟಮಾಟೆ పోతునా ಜಾತ್ರೆ ಗಮ್ಮತ್ತು ಕೆಬಿತ ಟಮಾಟೆ పోతునా ಬಾಯಿಗೆ ಪರ್ಬಿಜ್ಜಿ ದೇವರೇ ಈ ಪೊರ್ಪು ಓಡಿపోతుడా ಬಾಯ್ದ ನಾನಿನ್ನ ಬಿಡಲಾರಿ ಧಾರಾವಾಹಿದಲ್ಲಿ ವನಿತಾ ಅಣ್ಣನ್ನ ಕೋಪ ತುಲೆ ಬುಕಯಾನ್ ಬಲೆ ಹಾ ಕೋಡೆ ಮೂಜಿ ವಾದ್ಯ ಆಜಿ ತಾಜ ರಡ್ಡು ಕೊಂಬು ಕುಡ ಬೆಂಡು ಎಂದಕ್ಕೆ ಬೀಡಮಾರ್ ಕೊಂಜೂನು ಜಪ್ಪರೆಲ್ಲ ಬುಡ್ಲೆ ಮಾರ್ರೆ ಅಂದಿ ಆಂಟಿ ತೋಂದಿಲ್ಲ
ವನಿತಾ ಕಡಪುರ್ಲೆ ನಿನ್ನ ವಂಗುಡು ಫ್ರೈ ಕೊಂಚ ಈಗ ಫ್ರೈ ಮಲ್ಪರಿಗೆ ತಾನೆ ಮೀನು ಬೈಜಿ ಸಾರೆ ಮಾಡ್ತೀನಿ ಪ್ರಕಾಶ್ ಅನ್ನ ತಾರಾಯಿಗೊಂತೆ ಜಾಸ್ತಿ ಆಂಡ ತಾನೆ ಆ ತಟ್ರಿ ರಾತ್ರಿಗೆ ಒಂತೆ ಜಾಸ್ತಿ ಆಂಡ ತಾನೆ ಯಾನ್ ಪೋಪುನಿ ಹೆಂಕೊಂತೆ ವರ್ಕ್ ಉಂಡು 10:30 ಬರ್ಪೆ ಮಾರ್ಕ್ ಎಂಟ್ರಿ ಅಂದ ಓಕೆ ಯಾನ್ಲ ಪೋಪೆ ನಾನು ಪಾಡು ಐತೆ ದಾದ ಮೀನಾ